लबडी बॉस. लबाडी बॉस हा अगदा यांच्या उदर ಅವು ಬುಡ್ಪುಣ್ಣ ಲಬಡಿ ಅಣ್ಣ ಬುಕ್ಕ ಲಬಡಿ ಬಾಸ್ ಅಂತ ಪುದರ ದೀಪ ಓ ಹಾ ಅಂಚ ಊರು ತಕ್ಲ ಅಂತ ಸೇರ್ದ ದಿನ ಪುದರ ಲಬಡಿ ಬಾಸ್ ಅಂತ ಇಂದಿತೆ ಊರು ದಕ್ಲೆ ದಿನ ಉದಾರ ಹಾ ಇಂದು ಲಬಡಿ ಬಾಸ್ ಇರದೇ ಕೋಡೆ ಪೊಲೀಸ್ ಕಾಕಂಡೆ ఒక్కరు జన కాకుండా ఎన్న రౌడీ అని పేరు అవే పోలీసు కాకుండా గవర్నమెంట్ ఇని కిట్న వెళ్తున్నా డీటెయిల్స్ ఇక్కండా ಟಿಕೆಂಡ್ ಬಾಸ್ నంబర్ ఇక్కండా ಟಿಕೆಂಡ್ ಬಾಸ್ ನಂಬರ್ నంబర్ దిక్కండా లెఫ్ట్ ಲೆಫ್ಟ್ ಅದೇ ಬಾಸ್ ఇలెత్తన ಇಜ್ಜಿ ಬಾಸ್ ఏరే కాపనే ಅಜ್ಜಿಡ ಇಂದು ಏತಿ ಏನಪ್ಪ ಒಂಜಿ 30,000 ಏನ್ ಬಾಸ್ 30,000 ಇತ್ತು ಎಣ್ಣ ಮರ್ಯಾದೆ ಪಣ್ಣ 1 ಲಕ್ಷ ಏನೋಡು ಏತು 1 ಲಕ್ಷ ಓನ್ಲಿ 10,000 rupees. ಹಲೋ ಇಂದು ಬಡಾಯಿ ಬಾಸ್ನ ಅಸಿಸ್ಟೆಂಟ್ ಪಾತೇರುಂಡೆ ಇಂದು ಇರ್ನ ಮಕ್ಕಳನ್ನ ಕಿಡ್ನಾಪ್ ಅಂತ ಅಂಚ ಈರೊಂಜಿ 1 ಲಕ್ಷ ಕೊಡ್ತಂಡ ಕಟ್ಟನ್ ಬಿಯ ಕಟ್ಟನ್ ಅಂಚೆನ ಕಲ್ಪ ನಿನಗೆ ಇಂಚಿನ ಆಯ್ಗೋರು ಹಲೋ ಎಂಕ್ಲಿ ಇರ್ನ ಮಗಲ್ ಎಂಕ್ಲಿ ಕಿಡ್ನಾಪ್ ಮಾಡ್ತದ ಒಂದು 3 ಜನ ಸೇರಿದು 1 ಲಕ್ಷ ರೂಪಾಯಿಗೆ ಕುಡಿಯ ಎಂಚಿನ ಪಾತೇರು ನಾವು ಯಾನೆಂಚಿನ ಕಲ್ಪದವ್ರನ್ನ ಹತ್ತು ಬಾಸ್ ಬುಕೆಂಚಿನ ನಿಕ್ಲೇನ ಅಂತ ಏನು ಬಿರ್ತದ ಬೇಲೆಗೆ ಎಣ್ಣ ಮಂಡ ಅವು ನಿಕ್ಲೇನ ನಂಬಣ್ಣ ಒಂದು ಇಂದ ಲೆಪ್ಪು ಯಾಣೆ ಮಾತಾಡ್ಬೆ ಬೇಗ ಲೆಪ್ಪು ಅಂಡ್ ಬಾಸ್ ಹಾಂ ದೆತ್ತೇನ ಹಲೋ ಯಾಣೆ ಲಾಬಡಿ ಸಂತು ಮಾತಾಡೋಣ ಇರ್ ನಮ್ಮ ಮಗಲನ ನಮ್ಮ ಕಿಡ್ನಾಪ್ ಮಾಡ್ತದ 24 ಗಂಟೆ ತುಲೈ ಇರ್ 1 ಲಕ್ಷ ಕೊಡ್ತಿಜಾಂಡ ಓನ್ಲಿ 10,000 rupees ಕೊಡ್ತಿಜಾಂಡ ಇರ್ನ ಮಗಲ್ ಅಂದ ಹೆಣ್ಣ ಮಗಲು ಇತ್ತೆ ಮೊಲಿತಲ್ಲ ಜಾಲ್ಡು ಗೊಬ್ಬಂದಿತ್ತಲ್ಲ ನಮ್ಮಣ್ಣ ಕಿಡ್ನಾಪ್ ಆತ ಸ್ಪೀಡ್ ಇಪ್ಪು ಕಣ್ಣು ಮುಚ್ಚಿತು ದೆಪ್ಪಣಾಗ ಇರ್ನ ಮಗಲ್ 1 ಲಕ್ಷನ 1 ಲಕ್ಷ ಬಲ್ಲಿ ಅನ್ನ ಒಂತೆ ಕಮ್ಮಿ ಅನ್ಕೊಲಿಯ ಒಂಜಿ ಕೂಲಿ ಬೇಲೆ ಹೋಗ್ನೆ ಬಳ್ಳಿ ಅಂಚಾಂಡ ಒಂಜಿ 10 ಗಡಿ ಅನ್ಬೇಕು ಅದ 10 ಮಂದಿ ಕೂಲಿ ಬೆಲೆ ಓಪನ್ ಆಯ್ತು ಒಂಜಿ ಸ್ವಲ್ಪ ಕೊರಡು ಸ್ವಲ್ಪ ಅಂತೆ ಜಾಸ್ತಿ ಅನ್ನ ಒಂಜಿ ನಲ್ಪ ನಲ್ಪಲ ಬಣಿತು ಕಡೆ ಬೇಡ ಅಂತ ಜೋಡು ಒಂಜಿ ಐವರ್ದು ಕಮ್ಮಿ ಜೇಜಿ ಐವ ಯಾಪ ಬರ್ಪ ಅಯ್ಯೋ ಅದೆಲ್ಲ ಆಯ್ತು ಅದಕ್ಕೆ ನಾವು ಒಂದು ದಾಣೆ ಒಂಜಿ ಇತ್ತೊಂದು 25 ಉಂಟು 25 ಲಾಸ್ ಉಂಟು 27 ನಮಗೆ ಯಾವ ಎಂಕಿ ಅವು ನಿಕ್ಕ ಮಾತ್ರ ಅತ್ಯ 3 ಜನ ಒಲ್ಲತ್ತ 3 ಜನಕ್ಕೆ 27 ಲಾಸ್ಟ್ ಇಂದರ್ತ ಕಮ್ಮಿ ಆಪಣ್ಣ ಇಜ್ಜಿ 27 ಬಲ್ಯದಲ್ಲಿ 27 ಇರುತ್ತೆ ಲಾಸ್ಟ್ ಬಂಡತ್ತ ನಾನು ಐಕ್ ಕಮ್ಮಿ ಆಗಿ ಸ್ವಲ್ಪ ಯಾಪ ಹಿಂಚ ಕೊಡ್ಪ 27 ಅಂದ ಅವು ಇಂಚಿ ಬರ್ಲೆ ಏನೋ ಮಗಳ ನೀರದಿವಲ್ಲ ಅವು ಏನು ಕಟ್ಟ ಹಲೋ ಅಣ್ಣ ಅಲ್ಲ ಕಟ್ಟು ಬಂದ್ರಿ ನೀವು ಎಣ್ಣ ಕತ್ತಿ ಎಣ್ಣ ದಿಗಲಿಗೆ ಬುರ್ಡತ್ತ نازنین ناز نکن در رو کسی باز نکن نازنین قر نکن زندگی موزه نکن زندگی موزه